ಸಂಪಿಗೆ ಟಿವಿದ ಮಾತ ಸಮಸ್ತ ವೀಕ್ಷಕರಿಗೂ ಇನ್ನಿತ ಈ ಹೊಸ ರಿಯಾಲಿಟಿ ಶೋ ಕರಾವಳಿ ಕರ್ನಾಟಕದ ಇತಿಹಾಸದ ಪ್ರಪ್ರಥಮ ಬಾರಿಗೆ ನಿಖಲಿಗೆ ಮನೋರಂಜನೆ ನೀಡುವ ಉದ್ದೇಶಡು ಇಂಕಲು ಕಾರ್ಯಕ್ರಮವನ್ನು ದಿಂದ ಸಂಪಿಗೆ ಟಿವಿ ದುಂಬುರ್ದಿಂಚಿಡ್ಲ ಬಗೆ ಬಗೆತ ಕಾರ್ಯಕ್ರಮವನ್ನು ಕೊರ್ದು ನಿಖಲ್ನ ಮನೋರಂಜನೆ ಬೊಕ ನಿಖಲ್ನ ಕಾಳಜಿಗೆ ಇಂಕಲು ಆಯ್ನಾತ್ ಸ್ಪಂದನೆ ಕೊಡ್ತಾ ಅಂಚನೆ ಎಂಕಲ್ನ ವೀಕ್ಷಕರಿಗೆ ಎಂಕಲು ಹೊಸ ಒಂಜಿ ಕಾರ್ಯಕ್ರಮವನ್ನು ಕರಾವಳಿ ಕರ್ನಾಟಕದ ಇತಿಹಾಸೋಡೆ ಪ್ರಪ್ರಥಮ ಬಾರಿಗೆ ಎಂಕಲು ಕೊರಡಂದಿಲ್ಲ ಅವೇ ದಾದ ಪಣ್ಣಗ ಬಲೆ ಗೋರ್ಲೆ ಎಂಕುಲು ಗೊಬ್ಬಾವ ನಿಕುಲು ಗೊಬ್ಬಲೆ ಪಂಪಿನ ಹೊಸ ಒಂಜಿ ಕಾರ್ಯಕ್ರಮವನ್ನು ನಿಕಲೆ ಇಂಟ್ರೊಡ್ಯೂಸ್ ಮಲ್ತಂದುಲ್ಲ ಅಂಚನೆ ಇನ್ನಿತ ಈ ಸುರೂತ ಕಂತಡು ಎಂಕಲ್ನ ಸೆಲೆಬ್ರಿಟಿ ನಾಕುಲ ಆಯ್ನಂಚಿನ ಎಂಕಲ್ನ ತುಳುನಾಡು ತುಯಿನಕುಲ ಆಯ್ನ ಪಂಡ ಕೋಸ್ಟಲ್ ವುಡ್ ಪಂಡ್ ದಾದ ಪುದರ್ ಮಂದನ ಆ ಕೋಸ್ಟಲ್ ವುಡ್ಡುಗು ತನ್ನ ಪ್ರಪ್ರಥಮವಾಯಿನಂಚಿನ ಪಚ್ಚ ಹೊಸ ಒಂಜಿ ಕಾಣಿಕೆಯನ್ನು ಕೊರ್ರೆಯುತ್ತಿನಾರ ಎಂಕಲ್ನ ಯುವ ನಿರ್ದೇಶಕರಾಯ್ನಂಚಿನ ಸುರ್ಜಿತ್ ಮೇರುಲ್ಲೇರು ಅರನ್ನು ಮೋಕಿಡ್ದಿಯಾನು ಎದುಕೊಂದು ವೇಳೆ ಅಂಚನೆ ಎಂಕಲ್ನ ಜನಮನಚ್ಚಿನ ನಾಯಕ ನೆಚ್ಚಿನ ಜನ ಮನ್ನಣೆ ಗಳಿಸಿದ ಇದ್ದೇನೆ ಹಲವಾರು ಎಂಕಲ್ನ ಚಲನಚಿತ್ರೋಡು ಭಾಗವಹಿಸಿದ ಪ್ರತಿ ಒರಿಯನ ಇಲ್ಲದ ಮೋಕಿದ ಕಣ್ಮನಿಯಾಯಿನ ಸರ್ಜನ್ ಉಳ್ಳೇರು ಅದರೆಲ್ಲ ಯಾನ ಮೋಕಡಿ ಎದುರ್ಕೊಂಡ್ವೆ ಸರ್ಜನ್ ಅಂಚನೆ ಸುರ್ಜಿತ್ ನಿಕಲೆ ಕಾರ್ಯಕ್ರಮದ ಮೋಕೆ ನಿದುಕೊಂಡ್ವೆ ಎಂಕಲ ಹೊಸ ರಿಯಾಲಿಟಿ ಶೋ ಹೊಸ ಗೇಮ್ ಶೋ ಬಲೆ ಗೋರ್ಲೆ ಎಂಕುಲ್ ಗೊಬ್ಬುವ ನಿಕುಲ್ ಗೊಬ್ಬುವ ಎಂಕುಲ್ ಗೋರುವ ಈ ಹೊಸ ರಿಯಾಲಿಟಿ ಶೋ ನೆಟ್ಟು ಎಂಕುಲು ದಾದ ಪಣ್ಣಗ ಒಂಜಿ ಕ್ವಶನ್ ಕೇಳುವ 4 ಆಪ್ಷನ್ ಇಪ್ಪಡು ನಿಕುಲು ಒಂಜಿ ಸರಿ ಉತ್ತರವನ್ನು ಕೊರಡಾಪಡು ಎಂಕಲ್ನ ನೆಟ್ಟು ನಿಕಲಿಗೆ ಮೂಜಿ ಆಪ್ಷನ್ 4 ಆಪ್ಷನ್ ಕೊರಪ ಐಟ ಮೂಜಿ ನಿಕಲಿಗೆ ಲೈಫ್ ಲೈನ್ ಉಂಟು ಪಂಡ ವರ ನಿಕಲ್ನ ಕ್ವಶನ್ ರಾಂಗ್ ಅಂಡ ಎಂಕಲು ಈ ರಿಯಾಲಿಟಿ ಶೋಡು ಪಿದೈ ಪಾಡುಜ ನಿಕಲೆ ಮೂಜಿ ಚಾನ್ಸಸ್ ಕೊರಪ ಬಕೊಂಜಿ ದಾದ ಪಣ್ಣಗ ಎಂಕಲ್ನ ಖಾಲಿ ಅರ್ಧ ಗಂಟೆದ ಕಾರ್ಯಕ್ರಮಸ್ಕರ ನಿಕಲು ಗೊಬ್ಬೊಂದು ಗೋರೊಂದು ಓಪನ್ ಓಲು ಎಂಕಲ್ನ ಸೈರನ್ ಆಪುಂಡ ಅಪಗ ಎಂಕಲ್ನ ಈ ಗೇಮ್ ಶೋನು ಉಂಟಾವ ಬೊಕೊಂಜಿ ದಾದ ಪಣ್ಣಗ ನಿಕಲ್ನ ಈ ಹೊಸ ಚಲನಚಿತ್ರ ನಿಕುಲು ಎಂಕಲ್ನ ತುಳುನಾಡ ಜನತೆಗೋಸ್ಕರ ಕೊರೊಂದುಲ್ಲರು ಐತ ಸಮರ್ಪಣೆಲ ಈ ಸಂಪಿಗೆ ಟಿವಿದ ಮುಖಾಂತರ ಆವದುಂಡು ವೀಕ್ಷಕರೇ ದಾದಾ ಪಣ್ಣನಗ ಈ ಮೊಕಲ್ನ ಹೊಸ ಚಿತ್ರದ ಟೀಸರ್ ಪಂಡ ಕಿರು ಕಾಣಿಕೆಯನ್ನು ಎಂಕಲು ಈ ಎಂಕಲ ಸಂಪಿಗೆ ಟಿವಿದ ಮುಖಾಂತರನಿಗೂ ಪ್ರೇಕ್ಷಕರಿಗೆ ಕೊರೊಂದುಲ್ಲ ಅಂಚನೆ ನೆತ್ತ ಧ್ವನಿ ಸುರುಳಿ ಬಿಡುಗಡೆ ಪಂಡ ಆಡಿಯೋ ಲಾಂಚ್ಲ ಮೂಲೆ ಆವರಣ ಉಂಡು ಅವೆರ್ದು ಮಾತ ಎಂಕಲು ತೆರೆಯೊಂದು ಪೋಕ ಎಂಕಲ್ನ ಗೇಮ್ ಶೋನು ಕಾಪಾವನ್ನು ಬರ್ಚಿ ನಿಕಲ ನಿರೀಕ್ಷೆನು ಎಂಕಲು ಹುಸಿ ಮಲ್ಪುಜ ಪನ್ಪುನ ಪ್ರಥಮ ಕ್ವಶನ್ ಸುರುತ ಕ್ವಶನ್ ಬರದುಂಡು ಸುರ್ಜಿತ್ ಹಾಗೂ ಸರ್ಜನ್ ನಿಕಲ್ನ ಸ್ಕ್ರೀನ್ ದ ಮಿತ್ತು ತೂಲಿ ಒಂಜಿ ವಿಷಯ ಯಾನೊಂಜಿ ವಿಷಯ ಪಣದಲ್ಲಿ ಎಂಕುಲಿತ್ತೆ ಇನಿ ಒಂಜಿ ಪ್ರೋಗ್ರಾಮ್ ಬೈದ ಅಂಚನೆ ಎಂಕಲ್ನ ಫಿಲ್ಮ್ ಒಂಜಿ ಪ್ರಮೋಷನ್ ಖಂಡಿತ ಅಂಚ ಎಂಕುಲು ಒಂಜಿ ಇನಿ ಡಿಸೈಡ್ ಮಲ್ದ ಎಂಕುಲು ಇನಿ ಏತು ಗೋರ್ವನ ಅವೇನ್ ಪೂರ ಒಂಜಿ ಚಾರಿಟಿಗೂ ಕೊರಡೊಂದು ಪಣ್ಣ ಅವು ಚಾರಿಟಿ ಪಣ್ಣಗ ನಮ್ಮ ಈ ತುಳುನಾಡು ಮಸ್ತ್ ಜನ ಈ ಕೊರ್ದೊಟ್ಟೋಡು ಬಾಲಡು ಪೂರ ತಾಗದು ಪೆಟ್ಟಾಪು ಅಂಚ ಆ ಪೆಟ್ಟ ಹಿನಗಲಿಗೆ ಒಂಜಿ ಚಿಕಿತ್ಸೆ ಕೊರ್ರಗನ್ ಪಣದು ಒಂಜಿ ಚಾರಿಟಿ ಮಲ್ತಂದಿಲ್ಲ ಆ ಚಾರಿಟಿಗೂ ಎಂಕುಲು ಇನಿ ಏತು ಗೋರೊಂದಿಲ್ಲ ಅವೇನ್ ಪೂರ ಇನಿ ಆ ಚಾರಿಟಿ ಕೊರ ಕೂಸಿತ ವಿಷಯ ಅಂಚನೆ ಸರ್ಜನ್ ಅಂಚನೆ ಸುರ್ಜಿತ್ ಒಂಜಿ ಆನೆದ ಎದುರುಡು ಒಂಜಿ ಡಜನ್ ಪರ್ದು ಪಂಡ ಪದ್ರಾಡು ಪರ್ದುಂಡು ಐಟ್ ಆನೆ ಒಂಜಿಲಾ ಪರ್ದಿಲ್ಲ ತಿನ್ಪುಜಿ ದಾಯೆಗ್ ಆನೆ ಪರ್ದನು ದಾಯೆಗ್ ತಿನ್ಪುಜಿ ಪನ್ನಗ ಆಪ್ಷನ್ಸ್ ತೂಕ ಆನೆಗೂ ಡಯಾಬಿಟಿಸ್ ಉಂಡು ರಡ್ನೆದ ಆನೆಗೂ ಬಂಜಿ ಜಿಂಜದುಂಡು ಅಂಚನೆ ಮೂರನೇ ಆಪ್ಷನ್ ಆನೆ ಪ್ಲಾಸ್ಟಿಕ್ ದ ಅಂಚನೆ 4ನೇ ಆಪ್ಷನ್ ಪರ್ದು ಪ್ಲಾಸ್ಟಿಕ್ ದ ನಿಕಲ್ನ ಅವಕಾಶ ಇತ್ತೆ ಸ್ಟಾರ್ಟ್ ಆಪುನು ಎಂಗಲ್ ಆನ್ಸರ್ ಆಪ್ಷನ್ 4ನೇದ
ಪರಂದು ಪ್ಲಾಸ್ಟಿಕ್ ಅಂದ್ ಪರ್ದು ಪ್ಲಾಸ್ಟಿಕ್ ಅದು ಲಾಕ್ ಮಾಡ್ತು ಅದು ಬೀಗ ಬಳ್ಳಿ ನಾನೊಂದ್ಸಲ ಎಣ್ಣೆಲೆ ನಿಕುಲ ಆನೆ ತಿನ್ನಂದ ಕುಲ್ಲರೆ ಆನೆ ಪ್ಲಾಸ್ಟಿಕ್ ತಿಂದ ಎರಡು ಮಗಳು ಗೊತ್ತಿಲ್ಲ ಪ್ಲಾಸ್ಟಿಕ್ ಲಾಕ್ ಮಲ್ಪ್ಲಿ ಕಂಪ್ಯೂಟರ್ ಅಣ್ಣ 4ನೇ ಆಪ್ಷನ್ ಪರಂದು ಪ್ಲಾಸ್ಟಿಕ್ ದ ಲಾಕ್ ಮಲ್ಪ್ಲೆ ಆನ್ಸರ್ ತೂಕಾತಿ ಎಸ್ ಸರ್ ಲಾಕ್ ಮಲ್ದ ಚೂರು ಮನಸ್ಸು ಗಟ್ಟಿ ಮಲ್ತೊಂಡ್ಲೆ ಆಪ್ಷನ್ ಲಾಕ್ ಮಲ್ದಾರ 4ನೇದ ಆನ್ಸರ್ ಬೈದಿನ ಕಂಪ್ಯೂಟರ್ ಅಣ್ಣೆ ತೋಚ್ಪಾಲ್ದೇರಿ ಕಂಪ್ಯೂಟರ್ ಅಣ್ಣ ಆನ್ಸರ್ ಅರೆಗ್ಲಾ ತೋಚ್ಪಾಲಿ ರೈಟ್ ಆನ್ಸರ್ ಮೂಜ್ಞದ ಆನೆ ಪ್ಲಾಸ್ಟಿಕ್ ದ ರೈಟ್ ಆನ್ಸರ್ ಆನೆ ಪ್ಲಾಸ್ಟಿಕ್ ದ ಭಾರಿ ಕಷ್ಟದ ಪ್ರಶ್ನೆ ಕೊರಿಯರಿ ಅವು ಪಡು ಏಕಲ್ನ ನೇರವಾದ ನಿಕಲ್ ಅಂಚಿಗೋ ಬರ್ಕ ನಿಕಲ್ನ ಒಂಜಿ ಸುರುತ ಒಂಜಿ ಚಿತ್ರ ಬರ್ಪಿನ ಒಂಜಿ ಯುಗಾದಿಗ ಅದನ್ನ ಆಯ್ನ ಚಿತ್ರಮಂದಿರಗ ಬರ್ರೆ ಉಂಟು ಆಯ್ತು ಒಂಜಿ ಟೀಸರ್ಲ ರೆಡಿ ಆದ ಅವೇನು ಎಂಕಲ್ನ ವೀಕ್ಷಕರಿಗೆ ಎಂಕಲು ಸಂಪಿಗೆ ಟಿವಿದ ಮುಖಾಂತರ ಎಂಕಲು ತೊಚ್ಪಾರೆ ಉಲ್ಲ ಅವೊಂಜಿ ಟೀಸರ್ ಪ್ಲೇ ಮಲ್ಪುಗ ಅವೇ ಟೀಸರ್ ತೂಕ ಅವೇ ಚರ್ಚೆ ಮಲ್ತೊಂದು ಪೋಕ ಕಂಪ್ಯೂಟರ್ ಅಣ್ಣ ಟೀಸರ್ ಪ್ಲೇ ಮಲ್ಪ್ಲೆ ಬಾರ್ಸೋಕ ದಾದ ಪಣ್ಣಗ ಈ ಟ್ರೈಲರ್ ಕಿರು ಚಿತ್ರ ತೂದಾಗ ಎಂಕ ಭಾರಿ ಮಲ್ಲನೆ ಟ್ರೈಲರ್ ಆಜಿ ಪ್ಲಸ್ ಇತ್ತೆ 7 ಕೋಟಿ ಆಜಿ ಗಂಟೆದ ಫಿಲ್ಮ್ ನೀತೆ 3 ಗಂಟೆಗೆ ಬತ್ತು ಬೇರೆ ಬರೀ ಪೋಯಿನಿ ಗೊತ್ತಾಂಡಿ ಮಲ್ಲ ಏನೇ ಗೊತ್ತೇ ಇಜ್ಜಿ ಸೊ ಬೈ ದ ವೇ ನಮ್ಮ ಪಡ ಆತ್ತೊಂಜಿ ಕಾನ್ಸಂಟ್ರೇಷನ್ ಮಲ್ತದೊಂಜಿ ಬರೀತಿನ ಇರಗ ಆಕ್ಚುಲಿ ಯಾನು ಅವನೊಂಜಿ ಮಲ್ಲ ಒಂದ್ ಮಲ್ಪಡ ಇತ್ತು ಬಡ ಇಟ್ ವಾಸ್ ವೆರಿ ಇಂಪಾಸಿಬಲ್ ಸೀರಿಯಲ್ ಪ್ರಕಾರ ಒಂಜಿ ಮಲ್ಲ ಒಂದ್ ಮಲ್ಪಡ ಬಟ್ ಲಾಸ್ಟ್ ಮೊಮೆಂಟ್ ಗೆ ಒಂಜಿ ಫಿಲ್ಮ್ ಮಲ್ಪಕಂತ ಬೊಕ್ಕ ಏನ ಬಂದಾಗ ಮೇರ್ನ ಮಂಡೆ ತುನ ಗೊತ್ತಾ ಬುಜಿ ದಯ ಬಂದಾಗ ಫುಲ್ ಕುಜಲಿತ್ತೀನಿ ಬಟ್ ಒಂದು ಆಜಿ ವರ್ಷದ ದುಂಬುದ ಗೊತ್ತಾಂಡೆ ಆಜಿ ವರ್ಷದ ಆಜಿ ಕೋಟಿ ಪಾಡ್ದು ಆಜಿ ಗಂಟೆದ ಪಿಕ್ಚರ್ ಮಲ್ದೇರು ಅಂತ ದುಪ್ನ ಕುಜಲ್ ಓರಿವಾ ಕಾನ್ಸೆಪ್ಟ್ ಪಲೆ ಗೋರ್ಲೇನು ತುಂಬೆ ಗೋರ್ದೇರೆ ಆಜಿ ಕೋಟಿ ಬಾರಿ ಸೋಗ ಈ ಕ್ಯಾಮರಾ ಚಿತ್ರೀಕರಣ ಅವು ತರದ್ದು ಕೊಂಚೂರು ಮಾಹಿತಿ ಕೊಡಿ ಎಂಕಲು ಕ್ಯಾಮರಾ ಫಸ್ಟ್ ನಮ್ಮ ಪ್ರಸಾದ್ ಸುವರ್ಣ ಕಾಂಟ್ಯಾಕ್ಟ್ ಮಾಡಿ ಪ್ರಸಾದ್ ಸುವರ್ಣ ಆರು ಭಯಂಕರ ಒಂದು ಮಲ್ತ ಇತ್ತು ಆರು ಇತ್ತೆ ನೆಟ್ ಬಂದಾಗ ಅಮೇರ್ ಲಾಸ್ ಆಯ್ತು ಅಮೇರ್ ಲಾಸ್ ಪಡ ಪಿಕ್ಚರ್ ಆವಂದುಂಡು ಆಯ್ತು ನೆತ್ತ ಶೂಟಿಂಗ್ ಮಸ್ತ್ ಬಕೊಂಜಿ ಐದು ದುಂಬೊಂಜಿ ಮಂದಿತ್ತಾರತೆ ಮೊಯ್ನ ಇಲ್ಲಡ್ 4 ದಿನ ಆರೆ ಮೊಯ್ನ ಇಲ್ಲಡ ಆರೆ 4 ದಿನ ಆರೆ ಪಿಕ್ಚರ್ ದ ಪಿಕ್ಚರ್ ಸುರುಟು ಲಗಡ್ದೆತ್ತಾರ ಪಿಕ್ಚರ್ ಅವಲ್ಲ ಪಿಕ್ಚರ್ ಅವು ಪೂರ ಆರ್ನನೆ ಈ 4 ಪಿಕ್ಚರ್ ಹಿಡಿತ ಯಾರು ಇತ್ತೆ ಈ ನೆಟ್ ಉಲ್ಲೆರ ಅಂಚ ಆರ್ನ ಎಂಕಲ ಟೈಮಿಂಗ್ಸ್ ಪೂರ ಸಟ್ಟ ಜಾರ್ ಬಿಸಿ ನಿಕಲ್ನ ಬಾರಿ ಬಿಸಿ ಇತ್ತ ಲಾಸ್ಟ್ ಎಂಕಲು ಬಕ ನಾಡ್ದು ಎಂಕನೆ ಕ್ಯಾಮರಾಮನ್ ಪೂರ ಒಂಜಿ ಕರೆಕ್ಟ್ ಫೋಟೋಗ್ರಫಿ ಶೈಲೇಶ್ ಪುಟ್ಟ ಬಣಲ್ಲ 6 ಹೆಡ್ ಆರು ಓಲೋಲ್ ಕ್ಯಾಮರಾ ಮತ್ತೆ ದೀತಿರ ಎಂಕಲೆ ಗೊತ್ತಾಯ್ತು ಇರೆ ಗೊತ್ತಾಯ್ತು ಏರೆಗಳ ಆಕ್ಟರ್ ನಗ ಕ್ಯಾಮರಾ ಫೀಲ್ ಏಜ್ ಓಲ್ ಪೋದು ಓಲ್ ಬೈದನ
ಸೂಪರ್ ಫ್ಯಾಂಟಾಸ್ಟಿಕ್ ಸೂಪರ್ ಅದು ಇದೇನ ಬಣ್ಣಗಿರಿ ಕ್ಯಾಮರಾ ಬರೋಣತೆ ಓಲಲ್ ದೀಪರ ಎಂಕ್ಲಿಗೆ ಫೀಲ್ ಇಡನ್ ಕ್ಯಾಮರಾ ದಿತ್ತೇರ ಅಂತ ಎಂಕ್ ಎಂಕ್ ಬಣ್ಣ ಆಕ್ಟಿಂಗ್ ಮಾಡ್ಲಿ ಇಂಕ ಅದು ಫೀಲ್ ಆವಂತಿಲ್ಲ ಪಣ ಎಂಕ್ಲಿ ಒಂಜಿ ಕ್ಯಾಮರಾ ಉಪ್ಪನ್ ಲೆಗನೆ ಮಾಡ್ತಾರ ಬೊಕ್ಕ ಎಂಕ ಅವು ಈ ಸ್ಟಂಟ್ಸ್ ಪುರ ಮಸ್ತ್ ಇಷ್ಟ ಅಂಡ್ ಲೈಪುನ ದರ್ಪುನ ಹಾಕುನ ರಟ್ಟುನ ಪುರ ಅವು ಇಂಚಿನ ಪನ ಸಾಹಸ ನಿರ್ದೇಶನ ಸ್ಟಂಟ್ ಡೈರೆಕ್ಷನ್ ಅವು ಒಂಚೂರು ಮೇರೆ ನಮ್ಮ ಶೈಲೆಂಟ್ ಸೆಟ್ ಮಾಡಿ ಪೆಟ್ಟು ಕಮ್ಮಿ ಪೆಟ್ಟು ಮತ್ತೆ ಒಂತ ಜಾಸ್ತಿ ಪೆಟ್ಟು ಕಮ್ಮಿ ಅಂಚತ್ತ ಎಡ್ಡೆ ಇನ್ನ ಚೈನಾ ಬಕ್ಕ ಇನ್ನ ಮುಲ್ಪ ಮಾತ ಭಾರಿ ಇತ್ತಿನ ಏನ ಮಾತ ಸಾವು ಸುಟ್ಕೊಂಡು ಪೂರ ಆರು ಮಲ್ದಾರ ಭಯಂಕರ ಜಪಾನ್ ಹೈಯರ್ ಎಜುಕೇಶನ್ ನಮ್ಮ ಶೈಲೇಂದ್ರ ಶೆಟ್ಟಿ ಆರಂಜಿ ಫೈಟ್ ಸೀನ್ ಕಲ್ಪನಾಗ ಒಂಜಿ ಲೆಂಕಲಿಗೆ ಪೆಟ್ಟು ಆತ ಪಾಡಂದಿತ್ತರ ತುಲೆ ತುಯರ ಒಂಜಿ ಪೆಟ್ಟಲೆ ಬೇನೆ ಆದಿತಿ ಅಂಚ ಆರ್ನ ಪೂರ ಡೂಪ್ಲಿಕೇಟ್ ಪೆಟ್ಟು ಪೂರ ಬಂಡ ಅವು ಡೈರೆಕ್ಷನ್ ಆ ನಮನಿ ಬೈದಿನವು ಆಯ್ತಾ ಅವನದು ಇದು ಫಿಲ್ಮ್ ತೂದು ಮಲ್ಪಡಿ ಎಂಕಲ್ ಅಂಚೆ ಎಂಕಲ್ ಲೀಕ್ ಮಲ್ಪರೆ ಪೋತು ಜಾಸ್ತಿ ಚಿತ್ರಕಥದ ಟೀಸರ್ ತೂಯಾರು ಇಂದು ತೂಯಾರು ಅಂಚನೆ ಒಂಜಿ ಆಡಿಯೋ ಬಗ್ಗೆ ಒಂಜಿ ಚಿತ್ರಗು ಆಡಿಯೋ ಒಂಜಿ ಬಹಳ ಪ್ರಾಮುಖ್ಯತೆ ಪಡೆದಂತ ಟೈಟಲ್ ಸಾಂಗ್ ಎಂಕಲ್ ಅಂದ್ ಈ ಕುರಿದು ಪೋತಿ ಕುಂಬುಡುಗು ತಟ್ಟು ಪೋತಿ ತಾರೈ ಪನ್ಪುನ ಈ ಮೂವಿಡ್ ಆ ಸಾಂಗ್ ಪನ್ಪುನ ಇತ್ತ ಆ ದಾದ ರಿಲೀಸ್ ತುಂಬೆ ಒಂಜಿ ಪೂರ ಜಂತ ಇಲ್ಲ ಇಲ್ಲಾಗ ಬಾಯಿ ಬಾಯಿಗೆ ರಿಂಗ್ ಟೋನ್ ಲಾತ ಏನು ಒಂಜಿ ಪಾತ್ರನಾಗ ಅವನ್ ಪಣದಾಣ ಕುಂಬುಡು ತಟ್ಟು ಪಾರ ಆ ಒಂಜಿ ಒಟ್ಟು ಅವು ಬಂಡ ಬಾರಿ ಒಂಜಿ ಎಂಕಲ್ ಒಂಜಿ ಮ್ಯೂಸಿಕ್ ಒಂದು ಬಾರಿ ನೆಟ್ಟದಿ ಒಂದು ಆಶದಿ ಒಂದು ಮಲ್ದ ಪೂರ ಬಾರಿ ಸಿಂಗರ್ ಲೋಕಲ್ ಸತೀಶ್ ಅರ್ನ ಪುತ್ರೇನೆ ಶೇಖರ್ ಅಂದಾಯ್ತು ಪದ್ಯ ಬಂದಿನ ಆರು ಆರು ಇತ್ತಿಜಿ ಗೊತ್ತಾನೆ ಈ ಒಂದು ಫಿಲ್ಮ್ ಒಂದು ಪದ್ಯ ಪನ್ನೆಂದು ಆರಿಗೆ ಒಂದು ಸಾಧಾರಣ ಒಂದು 450 ಫಿಲ್ಮ್ಗೆ ಒಂದು ಅವು ಈತು ಪುರ ನಿಕುಲು ಪನ್ನಡಾಡ ಎಂಕ್ಲ ಒಂಜಿ ಅವು ಸಾಂಗ್ ಕೇನ್ಗ ಬಂದ ಎಂಕುಲು ಒಂಜಿ ಸಾಂಗ್ தட்டுது போயின தாராய் புரிது பூத்தின கும்டா புரிது போயின கும்டோ தட்டுது போத்தின தாராய் தட்டுது போயின தாராய் புரிது போத்தின கும்டா புரிது போத்தின கும்டோ தட்டுது போத்தின தாராய் தட்டுது போத்தின தாராய் ಭಾರಿ ಭಾರಿ ಆಟ ಆತು ಭಾರಿ ಆಟ ಖುಷಿ ಆಂಡ ನಿಂತ ಒಂಜಿ ಸಾಂಗ್ ಕೇರ್ನಾಗ ಇಂಕ ಒಂಜಿ ಸಾಂಗ್ ಕೇರ್ನಾಗ ಈತು ಬಾಲೆ ಖುಷಿ ಆದ ಒಂಜಿ ಎನರ್ಜಿ ಬರ್ತಿಲ್ಲ ಅವು ಬರಿತಿನ ಈ ಒಂಜಿ ಬರಿತಿನ ಈ ರೌಕೆ ಬರಿತಿನ ಒಂಜಿ ಮಲ್ಲ ಆರ್ಟಿಸ್ಟ್ ಎಡ್ಡೆ ಒಂದ್ ಮಾಲ್ತ ಆರು ಮಲ್ಲಣ್ಣ ಗೌಡ ಪಂಡದು ಮಲ್ಲಣ್ಣ ಗೌಡ ನಮ್ಮ ಮುಲ್ತಾರತ್ತಾರು ಆರು ನಮ್ಮ ಉತ್ತರ ಕರ್ನಾಟಕದ ಆಂಡಲ ಒಂದೊಂಜಿ ಆರ್ನ ಒಂಜಿ ಅವೊಂಜಿ ಭಯಂಕರ ವಿಷಯ ಬಣ್ಣ ಯಾರನ್ನ ಬಡಿದೆ ಇಲ್ಲಿ ಮುಲ್ಪನೆ ಕುಡ್ಲ ಎಂಗ್ಲು ಪೋಂದುಪ್ಪ ಬಡಿದಿಲ್ಲ ಪೂರ ಯಾರ್ಲ ಮೇರ್ಲ ಭಾರಿ ಖುಷಿ ಹೀರೋ ಗೊತ್ತಿನದ ಬೊಕೊಂಜಿ ಏನ ಪಣ್ಣಗ ಯಾನ್ ಅವೇ ಒಂಜಿ ಸುರುಟು ಕೇನುಡೊಂದಿತ್ತೆ ಆರ್ನ ಒಂಜಿ ಈರ್ನ ಬಾಯಿಡ್ಲ ಆರ್ನ ಬಾಯಿಡ್ ಹೀರೋ ದಾಯಿಗೆ ಸೆಲೆಕ್ಷನ್ ಮಲ್ತಾರ ಮೇರೆ ದಾಯಿ ಹೀರೋಯಿನ್ ಏರು ಅಂಚ ನನ್ಲಾತ್ ಒಂಜಿ ಎಂಕಲ್ನ ಕ್ಯೂರಿಯಾಸಿಟಿ ಅಂಚನೆ ಎನ್ನ ಪ್ರಶ್ನೆ ಆತು ಜನಕಲ್ನ ಪ್ರಶ್ನೆ ಸಂಪಿಗೆ ಟಿವಿದ ಮುಖಾಂತರ ಅನ್ಕೇನಂದ್ಲ ಅವೇಡ್ದು ದುಂಬು ಒಂಕುಲು ಒಂಜಿ ಕಿನ್ನ ವಾಣಿಜ್ಯ ವಿರಾಮಕ್ಕೆ ತೊನಗ ಸಂಪಿಗೆ ಟಿವಿದ ಸಮಸ್ತ ವೀಕ್ಷಕರಿಗೆ ಬಲೆ ಕೋರ್ಲಿ ನಿಕುಲ್ ಗೊಬ್ಬಾವ ನಿಕುಲ್ ಗೊಬ್ಬನ ಕಾರ್ಯಕ್ರಮಗಳು ಒಂಜಿ ಕಿನ್ನ ವಿರಾಮದ ಹಾರ ಬಕಾತ್ಲ ನಿಕುಲು ಆಯ್ನಾತ್ ಈ
ನಿರ್ಮಾಣದ ಪಂಡ ಈ ಚಿತ್ರದ ಬಗ್ಗೆ ಎಂಕುಲು ಕೇಂದ್ರೆ ಉಲ್ಲ ಒಂಜಿ ಕಿನ್ನೆ ವಿರಾಮ ಜೋಕುಲು ಹಠಮಲ್ ತಂದುಲ್ಲೇರೆ ಅಂದ ಪನ್ನಿನ ಕೇನುಜೆರೆ ಇಜ್ಜಿ ಪನ್ನಿನ ಕೇನ್ಲೆ ಕಮಲ್ ಪಡೆ ಅಂದಪ್ಪ ಅಂದ ಪುಣ್ಕೆ ದಡಾರ್ ಪೋಲಿಲು ಉಪದ್ರ ಮಲ್ಪರೆ ಅಂದ ಒರ್ತಿಗೆ ಪೋವರೆ ಪೋಡಿಗೆ ಆಪುಡೆ ಅಂದ ದಾದಾಂಡಲ ಆಯುಧ ಬೋಡೆ ಅಂದಪ್ಪ ಅಂದ ಪುಣ್ಕೆ ದಡಾರ್ ಪೂರ ಸಮಸ್ಯೆಗಳ ಶೀಘ್ರ ಪರಿಹಾರ ಕೊರ್ಪುನ ಕಂಡ ಬೆತ್ತಲಿಡ ಲಭ್ಯ ಪುಣ್ಕೆ ದಡಾರ್ ಸಂಪಿಗೆ ಟಿವಿ ವಾಕಮ್ಮೆನ ಎಂಕಲ್ಲ ಹೊಸ ರಿಯಾಲಿಟಿ ಶೋ ಬಲೆ ಗೋರ್ಲಿ ಎಂಕುಲ್ ಗೊಬ್ಬಾವ ನಿಕುಲ್ ಗಬ್ಬುನ ಒಂಜಿ ಕಾರ್ಯಕ್ರಮ ಕರ್ನಾಟಕದ ಕರಾವಳಿ ಕರ್ನಾಟಕದ ಪ್ರಪ್ರಥಮ ರಿಯಾಲಿಟಿ ಶೋಗೂ ಸ್ವಾಗತ ಅಂಚನೆ ಎನ್ನ ಟೊಲ್ಲೇರ್ ಯುವ ನಿರ್ದೇಶಕರಾಯನಿಂಚಿನ ಸರ್ಜಿತ್ ಅಂಚನೆ ಯುವ ನಾಯಕ ಆಯನಿಂಚಿನ ಸರ್ಜನ್ ಮುಖನ ಹೊಸ ಚಿತ್ರ ತಟ್ಟು ಪೋತಿ ತಾರಾಯಿಗು ಕುರಿದು ಪೋತಿ ಕುಂಬಡ ಅನ್ಪುನ ಒಂಜಿ ಹೊಸ ಒಂಜಿ ನಿರ್ಮಾಣ ಅನ್ನೋ ಒಂಜಿ ತುಳುನಾಡದ ಜನತೆಗೂ ಕೊರೊಂದುಲ್ಲಾರು ಎಂಕಲ್ನ ನಾಯಕಿ ಸರ್ಜನ್ ಬಹು ಬೇಡಿಕೆದ ನಟೆ ಇಂಚಿತ್ತಿನ ಹುಡುಗೆ ಇರೆಗ ಯುವತಿಯರ ಪ್ರಚಾರಡು ಇಂಚಿತ್ತಿನ ಬಹು ಬೇಡಿಕೆದ ನಟೆ ಇರೆಗ್ ದಾಯಗ ತಿಕ್ಕಿಯೇ ಬೊಕ್ಕ ಇರಿನ ದಾಯಗ ಆಯನು ಚೂಸ್ ಅವು ಇರು ಕೇನೋಡಾಯನೆ ಪಂಡ ಒಂದು ಜನಕ್ಲೆ ಗೊತ್ತವಳು ಎಂಕಲೆಗ್ ಖಂಡಿತ ಯಾನು ರಿಯಲ್ ಆದ ನನ್ನ ಪಡೋದಿಲ್ಲ ಒಂದು ಓವರ ಎಂಕಲೆಗ್ ಗೊತ್ತಾಗ ಜನಕ್ಕುಲೆಗ್ ನೆತ್ತ ಬಗ್ಗೆ ಒಂಜಿ ಪೂರ ಮಾಹಿತಿ ಪೂರ ಪೋಡು ಅಂತ ಒಂಜಿ ವಿಷಯ ಕರೆಕ್ಟ್ ಅಂಚ ಮೇರು ಬಾರಿ ಬಿಸಿ ಇತ್ತಿನ ಆಕ್ಟರ್ ಮೇರೆಗ್ ದಲ ಒಂಜಿ ಫಿಲ್ಮ್ ಸಿಕ್ಕಪಟ್ಟುಂಡು ಮೇರ್ನ ಕಾಲ್ ಶೀಟ್ ದೇತಂದ್ರೆ ಎಂಕಲ್ ಬಾರಿ ಬಂಗ ಪಾಸಿಬಲ್ ಇತ್ತಿಜಿ ಮೇರ್ನ ಬೊಕ ಡಿಮ್ಯಾಂಡ್ ಲ ಆತೆ ಇತ್ತು ನಮ್ಮ ಆಜಿ ಕೋಟಿ ನಮ್ಮ ಒಂಜಿ ಕೋಟಿ ಅಂಚೆ ಬಿರ್ತದ ಬಿಡ್ತಾಡು ಅಂಚೆ ಸರ್ ನಮ್ಮ ಅಮೆಂದಾಲ ಊರು ಲೆಕ್ಕಂದ್ ಮಲ್ಚಿ ಮೇರು ಭಯಂಕರ ಬಿಸಿ ಫುಲ್ ಪಿಕ್ಚರ್ ಮೇರೆ ಒಂದು ಮೇರೆ ಬರ್ಪೂಜೆ ಅಂತ ಬಂದಿದ್ದೆ ಕರಿ ನಂಗೆ 4 ವರ್ಷ ಹಿಡಿದು ಮೇರು ಮೌಲ ಪಿಕ್ಚರ್ ಮಾಡ್ಕೊಂಡೆ ಖಾಲಿ ಇತ್ತೇರು ಲಾಸ್ಟ್ ಪಿಕ್ಚರ್ ಇತ್ತಿಜಿ ಮೇರಡ ಆತು ಬಿಸಿ ಇತ್ತೇರು ಲಾಸ್ಟ್ ಮೊಮೆಂಟ್ ಬಕ್ಕ ಬಿಸಿ ಇತ್ತದು ಓಲಕ್ಕೆ ತೊಂದೆ ಬಾಕಿ ಲಾಸ್ಟ್ ಮೊಮೆಂಟ್ ಯಾನ್ ಬಕ್ಕ ಮೇರೆ ಸೆಲೆಕ್ಟ್ ಮಾಡ್ತೀನಿ ಮೇರೆ ಒತ್ತಂಡೆ ಲಾಸ್ಟ್ ಮೊಮೆಂಟ್ ಲಾಸ್ಟ್ ಮೊಮೆಂಟ್ ಯಾನೊಂದು ಪಣ ರಿಯಲ್ ಆದ ಯಾನ್ ಓಲ ಮುಚ್ಚಿದೆ ಮರದಾಲೆ ಜನಕ್ಕೆ ಗೊತ್ತು ಅಚ್ಚ ಲಾಸ್ಟ್ ಮೊಮೆಂಟ್ ಮೇರೆ ಸೆಲೆಕ್ಟ್ ಮಾಡಿ ಆಕ್ಚುಲಿ ಯಾನು ಮೇರಡ ಒಂಜಿ ಸ್ಕ್ರಿಪ್ಟ್ ಪಸಂದ್ ಬೋನಾಗನೆ ಎಂಕೊಂಜಿ ಒಂದಿತ್ತು ಬಣ್ಣ ಆ ಐಕ ಸ್ಕ್ರಿಪ್ಟ್ ಕು ಬೋಡಪ್ ನಂಜಿತ್ನ ಒಂಜಿ ಫೇಸ್ ಯಾನ್ ನಾಡೋದಿತ್ತೆ ಎಂಕ ಮೇಲ್ ಒಂಜಿ ಫೇಸ್ ಯಾನ್ ಡೈರೆಕ್ಟ್ ತೂನಾಗ ಎಂಕೊಂಜಿ ಕರೆಕ್ಟ್ ಒಂಜಿ ಸೂಟೇಬಲ್ ಆಪುನ ಬಾರಿ ಪೊರ್ಲುಂಡ ಅಂಚ ಅಂಚ ಯಾನ ಸರ್ಜನೇರ್ ಯಾನು ಬಾರಿ ಕುತೂಹಲ ನೋಡ್ದು ಹಿರೇಡ ಒಂಜಿ ರಡ್ಡು ಕ್ವಶನ್ ಕೇಂದ್ರ ದಾಯಪಂಡ ಎಂಕ್ಲ ಕುತೂಹಲ ಉಂಡು ಜನತೆಗ್ಲ ಕುತೂಹಲ ಉಂಡು ಸರ್ಜನ್ ಪಂಡ ಈರ ಇತ್ತ ಚಿತ್ರರಂಗಗೋಸ್ಕರ ದೀನ ಪುದಾರ ಪಂಡ ಫಾರ್ ಎಕ್ಸಾಂಪಲ್ ರಾಜ್ಕುಮಾರ್ ಅಕಲ್ನ ಬ್ಯಾತೆ ಪುದರುಂಡು ಅಂಬರೀಷ್ ಆಯ್ನ ಪುದಾರ ಬ್ಯಾತೆ ಉಂಡು ಅಂಚ ಯಶ್ ಆಯ್ನ ಪುದರ ರಮ್ಯಾ ಅವು ಪಂಡ ಚಿತ್ರರಂಗಗೋಸ್ಕರ ದೀಪೆ ಈ ಸರ್ಜನ್ ಪನ್ಪುನ ಈರ್ನ ಐತ ಪ್ರಸ್ತುತ ಪುದರ್ ಈರ್ನ ಈ ಬ್ಯಾತೆ ಪುದರ್ ಮಿನಿ ಉಂಡೆ ಅತ್ ದಾದ ಆಯ್ನೆತ್ತ ಒಂಜಿ ಕುತೂಹಲನೆ ಕಲೆಗೆ ಒಂಜಿ ಪ್ರಶ್ನೆ ದಾದ ಪನ್ನಗ ಎಂಕ ಮಸ್ತನ ಕೇಂಡರ್ ಪಂಡ ಇರ್ನ ಪುದರ್ ಫಿಲ್ಮ್ ಇಂಡಸ್ಟ್ರಿಗೋಸ್ಕರ ದೀನ ಅದು ಇನ್ನ ಜಾತಕ ಪ್ರಕಾರ ಒಂದುಂಡ ಅದು ಕೆಲವರ ಚೇಂಜಸ್ ಮಲ್ಪಡ ಯಾಂದದ ಪನ್ನಗ ಎಂಕ ಫಿಲ್ಮ್ಗೋಸ್ಕರ ಎಂಕಲು ಬದುಕನ್ನು ಚೇಂಜ್ ಮಾಡ್ಪಾರ ಎಂಕ ಇಷ್ಟ ಐತಿ ಗೊತ್ತಾನೆ ಸೊ ಅಂಚಾದ ಪನ್ನಗ ಎಂಕ ದಾದ ಪನ್ನಗ ಎನ್ನ ಪಪ್ಪ ಮಾರಡ್ ಜನಲ್ಲ ಡಾಕ್ಟರ್ ವೆರಿ ಬಿಗ್ ಸರ್ಜನ್ಸ್ ಸೊ ಆಕಡೆ ಒಂಜಿ ಆತು ಮಲ್ಲ ಸರ್ಜನ್ ನ ಒಂಜಿ ಬಾಲೆ ಆದ ತುಳು ಇಂಡಸ್ಟ್ರಿಗೆ ಬರ್ಪುನ ಆ ತುಳುತ ಮಿತ್ತಿನ ಅಭಿಮಾನ ತೆರ್ತು ತೋಜಾವೆ ಪಡ ರಡ್ ಜನಲ ಸರ್ಜನ್ ಅಂಚಾದ ಅಕಲ ಒಂಜಿ ಆಸೆ ದಾದ ಪನ್ನಗ ಪುಟಿನ ಬಾಲೆಗ್ಲ ಸರ್ಜನ್ ಎಂದೇ ಅವು ಪಡ ಬೊಕ್ಕ ರಡ್ನೆ ಕ್ವಶನ್ ಎನ್ನ ರಡ್ಡು ಕ್ವಶನ್ ಕಿವ್ನೆ ಪಂಡ ರಡ್ನೆ ಕ್ವಶನ್ ಬೊಕಜಿ ಗಮನ ಈ ಕ್ವಶನ್ ಪುರ ಕಾಸಿ ಗೂಜಿ ರನ್ನಿಂಗ್ ಸ್ಟಾರ್
ಸರ್ಜನ್ ಈ ರನ್ನಿಂಗ್ ಸ್ಟಾರ್ ಪಂಡ ದುಂಬುರ್ದು ಬೈದಿನ ರನ್ನಿಂಗ್ ಸ್ಟಾರ್ ಅದು ಈ ಮೂವಿ ಅನಿತ್ಯ ಟ್ರೈಲರ್ ತು ಏನೇನೋ ಬಲ್ತೊಂದಿಲ್ಲ 8 ಕಿಲೋಮೀಟರ್ ಬಲ್ತಾರು ಆಗೋಸ್ಕರ ಈ ಸಿನಿಮಾಗೋಸ್ಕರ ರನ್ನಿಂಗ್ ಸ್ಟಾರ್ ಅನ್ ಬೈದಿನ ಅದು ದುಂಬೆ ರನ್ನಿಂಗ್ ಸ್ಟಾರ್ ಅಂತ ಪ್ರಶ್ನೆ ದಾದ ಮನೆಗೆ ಯಾನ್ ಪ್ರೊಡ್ಯೂಸರ್ಲ ಡೈರೆಕ್ಟರ್ಲ ಎಂಕ್ಲು ಜಸ್ಟ್ ಅವೆ ಡಿಸ್ಕಸ್ ಮಾಡ್ತಿದ್ದ ಬಟ್ ಏತೋ ಜನ ಬಟ್ ಆವಂಜಿ ಒಂದೊಂದು ಸ್ಟಾರ್ ಸ್ಟಾರ್ ಮತ್ತೆ ಸ್ಟಾರ್ ಅವು ಎಂಚ ಈ ಪುದರ್ ಬರ್ತನ ಮನ್ನಗ ಯಾನು 3 ವರ್ಷ ಕಂಟಿನ್ಯೂಸ್ ಒಲಿಂಪಿಕ್ಸ್ ಬಂದಿದ್ದೆ ಒಲಿಂಪಿಕ್ಸ್ ಯಾನು ಓವಿ ಪೇಪರ್ ಅವಾರ್ಡ್ ಟಿವಿ ಅವಾರ್ಡ್ ಈರ್ನ ಪುದರ್ ತೂತಿದೆ ಒಲಿಂಪಿಕ್ಸ್ ಪೂಜಾರ್ ಬರ ಸಾಥಿ ಒಂಚೂರು ಮಿಸ್ಅಂಡರ್ಸ್ಟ್ಯಾಂಡ್ ಮಾಡ್ತಂಡ ಮೇರೆ ಪಾರ್ಟಿಸಿಪೇಟ್ ಮಲ್ಪರೆ ಬೊಕ ತೂವರೆ ಅಂಚ ಮೇರೆದು ಬಲ್ಪನ ಒಂಜಿ ಒಲಿಂಪಿಕ್ಸ್ ಅಂಚ ಒಂದು ಬಾರಿ ರನ್ನಿಂಗ್ ಸ್ಟಾರ್ 3 ವರ್ಷದಲ್ಲಿ ನಿರಂತರ ಪ್ರಯತ್ನ ಒಲಿಂಪಿಕ್ಸ್ ಹೋದು ರನ್ನಿಂಗ್ ತೂತು ಅಡಿಗೆ ನಮ್ಮ ಡೈರೆಕ್ಟರ್ ರನ್ನಿಂಗ್ ಸ್ಟಾರ್ ಕಾಲೇಜ್ ಟ್ರಿಪ್ನಾಗ ಒಂಜಿ ಯಾರನೊಂಜಿ ವಿಷಯ ನಡೆದಿತ್ತು ಇಲ್ಲಡು ದುಡ್ಡು ಕೊಡ್ತಿರೊಂದು ಚೈನ್ ಕಣ್ಣೊಂದು ಬಲ್ದಿನ ಇತ್ತು ಬಾರಿ ಅಂಜ ಅವು ಒಂಚೂರು ಕಟ್ ಮಾಡ್ಲೆ ಗೋರ್ರೆಗ್ ಪೋಯಿ ಗೋರ್ಗ ಇರ್ನ ಮೂಜ್ಞ ಕ್ವೆಶ್ಚನ್ ಕಂಪ್ಯೂಟರ್ ಅಣ್ಣ ಕ್ವೆಶ್ಚನ್ ಪ್ಲೀಸ್ ಓಹೋ ನಿಕಲ್ನ ಮೂಜ್ನಿ ಕ್ವಶನ್ ಬತ್ತು ನಿಕಲ್ನ ಪರದದ ಮಿತ್ತುಂಡು ನಿಕಲ್ನ ಕ್ವಶನ್ ಇಂಚ ಉಂಡು ಒಂಜಿ ತುದೆಟ್ 5 ಮೀನು ಇಪ್ಪುಂಡು 5 ಮೀನಿಟ್ಟು ಒಂಜಿ ಮೀನು ಸೈತುಂಡ ಆ ತುದೆಟ್ ಇಪ್ಪುನ ಮೀನಿದ ಸಂಖ್ಯೆ ಏತು ಪಂಡ 5 ಮೀನಿಡು ಒಂಜಿ ತುದೆಟ್ ಇತ್ತಿನ ಒಂಜಿ ಮೀನು ಸೈಂದಿನ ಆ ತುದೆಟ್ ಉರಿದಿನ ಮೀನಿದ ಏತು ಸಂಖ್ಯೆ ಏತು ಪಂಡ ಕಂಪ್ಯೂಟರ್ನ ಆಪ್ಷನ್ ಪ್ಲೀಸ್ ಓಹೋ ನಿಕಲ್ನ ಆಪ್ಷನ್ ಇಂಚ ಉಂಡು 49 39 5 ಪೂರಲ ಬಲ್ಪುವ ಆಲೋಚನೆ ಮಲ್ಪಲಿ ಕಂಪ್ಯೂಟರ್ ಅನ್ನ ಸದುಪಯೋಗ ಮಲ್ತೊಲ್ಲಿ ಕಂಪ್ಯೂಟರ್ ನಡಿಕ ಟೈಮ್ ಲಿಮಿಟ್ వచ్చి ಆಲೋಚನೆ ಲೈಫ್ ಲೈನ್ ಓ ಕೊರಪರು ಓ ಗೆತ್ತೊಂದು ಲೈಫ್ ಲೈನ್ ಫೋನ್ ಫ್ರೆಂಡ್ ಅದೇ ಒಂದು ನಿಮಿಷ ನಂಬರ್ ಎರೆ ಕೊರಪರು ಇಂಕಲ್ಡೆ ಪುನೋ ಏರೆ ಪ್ರಕಾಶ್ ಒಲ್ಪಾರ್ದು ಪ್ರಕಾಶ್ ಕುಂದಾಪುರ ಆರ್ಪಂಡ ಎಂಕಲ ಫಿಲ್ಮ್ ಫುಲ್ ಸಪೋರ್ಟ್ ಓಹೋ ಕಂಪ್ಯೂಟರ್ ಅಣ್ಣ ಕುಂದಾಪುರದ ಮೇರ್ನ ಗೆಳೆಯ ಅಂಚಿನ ಫ್ರೆಂಡ್ ಅಂಚಿನ ಪ್ರಕಾಶ್ ಅವರಿಗೆ ಫೋನ್ ಇನ್ ಕೊರ್ಲಿ ಹಲೋ ಹಲೋ ಪ್ರಕಾಶ್ ಅಣ್ಣ ಹಲೋ ಪ್ರಕಾಶ್ ಅಣ್ಣ ತೇ ಪ್ರಕಾಶ್ ಅಣ್ಣ ಯಾನು ಸಂಪಿಗೆ ಟಿವಿದ ಬಿಗು ಬಿ ಪಾಪ್ತಿರ್ನು ಬಾರಿ ಜೋಗಾತನು ಈ ಪ್ರಕಾಶ್ ಅಣ್ಣ ಈಗೆಲ್ಲ ಹೊಸ ಕಾರ್ಯಕ್ರಮ ಬಲೆ ಗೋರ್ಲೆ ನಿಖುಲ್ ಗೊಬ್ಬುಲೆ ಎಂಕುಲ್ ಗೊಬ್ಬಡ ಪನ್ಪಿನ ಕಾರ್ಯಕ್ರಮಗೂ ಈರ್ನ ಮಿತ್ತೆರಾಯನ ಅಂಚಿತ್ತಿನ ಸರ್ಜಿತ್ಲ ಸರ್ಜನ್ಲ ಉಲ್ಲೇರು ನಿರ್ದೇಶಕರು ಬಕ ಇವನ್ ಅಟ್ಟೇರು ಒಂದು ಪ್ರಕಾಶರ ಸಂಪಿಗೆ ಟಿವಿದ ಒಂಜಿ ಪ್ರೋಗ್ರಾಮ್ ಅವನುಂಡು ಬಲೆ ಗೋರ್ಲೆ ಅನ್ಪಂಡದು ಐಟ್ ಒಂಜಿ ಅಂಕುಲು ಐತೆ ಒಂಜಿ ಕಾಡಿಟ್ಟು ಸಿಕ್ಕುಬುರ್ದ ಪ್ರಕಾಶರ ಒಂದು ಒಂಜಿ ಕ್ವಶನ್ ಕೇಂದ್ರ ಐಕೊಂಜಿ ಆನ್ಸರ್ ಮಲ್ಪೊಟ್ಟ ಈರ್ನ ಒಂಜಿ ಎಂಕೊಂಜಿ ಹೆಲ್ಪ್ ಓಡುತ್ತಂಡು ಅಂದ್ ಇತೆ ಒಂಜಿ ತುದೇಟ್ 5 ಮೀನುಲುಲ್ಲಾಗೆ ಐಟ್ ಒಂಜಿ ಮೀನು ಸೈತುಂಡ ಏತ್ ಮೀನು ಒರಿ ಒಂದು ಕೇನೊಂದುಲ್ಲೇರು 4 ಆಪ್ಷನ್ ಉಂಡು 49 5 39 ಪೂರಲ ಬಲ್ಪುವ ನೆಟ್ ಒಂದು ಇರ್ಪ ನೋಡು 30 ಸೆಕೆಂಡ್ ಇಪ್ಪುನು ಸರ್ಜಿತ್ರೆ ಮೀನು ಬಣಂತೆ ಓ ಏತ್ ಮೀನು ಉಂಡು ಬಂಡ ಮೀನು ಒಂದು ಇರಾಗ ಆಯ್ತಾ ಈರ್ ರೇಟ್ ತುತ್ತು ಮಣ್ಪಿ ನೋಡು ಮೀನು ಕೊಡ್ತೀರ ಪ್ರಕಾಶರ ಬೇಗ ಬಲ್ಲೆ ಮುಲ್ ಟೈಮ್ ಒಂದುಂಡು ಕರ್ಮನ ಎಂತ ಏತ್ ಮೀನು ಒಳಪುಣ ಮಾಡ್ಬನ ರೈತರ ಮೀನು ಹೋಗ್ಬಳ್ಳೆ ರೈತರ ಮೀನು ಹೋಗಿ ಕಂಪ್ಯೂಟರ್ ನನಗೆ ಕೇಳಿ ಮೀನು ಕರೆ ಕಟ್ಟಾಂಡು ನನ್ನ ಒಂಜಿರೆಗೆ ಉಂಡು 50-50 ಪಂದ್
50-50 ಗೆತ್ತೋದು ಬರ ಅತ್ತು ಕಾನ್ಫಿಡೆಂಟ್ ಅದು ಒಂಡ ಒಂಥರ ಪನ್ಪರ 50-50 ಗೆತ್ತುಂಗನ 50-50 ಅತೆ ಅಂದ್ 50-50 ಸರಿ ಕಂಪ್ಯೂಟರ್ ಅಂಡ ಮೇರ್ನ ನೆಕ್ಸ್ಟ್ ಹೆಲ್ಪ್ ಲೈನ್ 50-50 ಸೆಲೆಕ್ಟ್ ಮಲ್ಪಲಿಂಗ್ ಹೋ ನಿಕಲ್ನ ರೆಡ್ ಆಪ್ಷನ್ ಬರ್ತಿರು ಇದು ನೆಟ್ಟು ಹೂವಾಡ ಹೋಗಿ ತೆಪ್ಪಲಿ 50-50 ಹಾ ಒಂದು ರಡ್ 50-49 ಐವ ಮೀನುಡು ಐವರಿಯರ ಸಾಧ್ಯ ಅದೇ ಅಂಚ ಒಂಜಿ ಪೊಂಡ 46 ರಟ್ಟೆಟ್ ಒಂಜಿ ಆನ್ಸರ್ ಹೋಗೊಂಡ ಸರಿ ಪುನ್ನಾಗ 50 ಮೀನು ಇಪ್ಪುಂಡು ಐಟ್ ಒಂಜಿ ಸೈಪು 50 ಇಪ್ಪರ ಸಾಧ್ಯ 46 ಮನೆ ಅಡ್ಡನ ಕರೆಕ್ಟ್ ನಮ್ಮಡ ನೆಗೆನು ಒಂಜಿ ಮೀನ್ ಸೈದಿನ ಬಗ್ಗೆ ತೋರಿಡಿ 49 ಬಾರಿ ಸೋಕಾತನ ಬಾರಿ ಸೋಕಾತನ ಅವ ನೆಗಲೆಲ್ಲ ಅಭ್ಯಾಸ ಅಂಡಿ ಅದೇ ಅದೇ ಅಂಚ ಕಂಪ್ಯೂಟರ್ ಅಣ್ಣ ಫಸ್ಟ್ ದ ಉತ್ತರ 49 ಲಾಕ್ ಮಲ್ಪಲೆ ಅಯ್ಯೋ ಪೊಲಿ ಪೊಲಿ ಇತ್ತೆ ಪೊಲಿ ನಾನು ಮುಂಜೆ ಸತ್ಯ ಪನ್ನೊಂದು ಪೋದು ಬಲೆ ಮಾರೆ ನೀನ ಆನ್ಸರ್ ಬೈತಿಲ್ಲ ಪನ್ಪುಡ ಇಂಚ ಪನ್ಪುನಂದ ಓಂಕೆ ಗೊತ್ತಾವುದು ಬಾಯ್ಡಿ ಪನ್ನೋಡ ಮನಸ್ಸು ಗಟ್ಟಿ ಮಲ್ತೋನಿರ್ಲಿ ಆನ್ಸರ್ ರಾಂಗ್ ಆಗ್ತದೆ ಏನೇ ಅಂದೆ ದಾಯಿಗ ಪಂಡ ಸೈದಿನ ಮೀನು ಅವೇ ತುದಿಟ್ಟು ನೀಂದೊಂದು ಇಪ್ಪುಂಡು ಅಂಚಾಂದ 5 ಮೀನು ಅವಲೇ ಇಪ್ಪುಂಡು ಅತ್ತ ನಿಗಲೆ ಕ್ವಶ್ಚನ್ ಮಲ್ತಿಕೊರ್ ಪಿನ್ನರೆ ಕಂಪ್ಯೂಟರ್ ನೀವು ಓಲ್ ಕುಲ್ವೇರ್ ಪರ್ಲೆ ಕಂಪ್ಯೂಟರ್ ಅಣ್ಣ ಏಕಲ್ನ ಸಂಪಿಗೆ ಟಿವಿದ ಬೆತ್ತಡಿ ಅರೆ ನಿಂಚು ಬರ್ರೆ ಬರ ಅಜ್ಜಿ ಅಜ್ಜಪುರ ಬರ್ಪುಜಿಯರು ಛೆ ಸಾಯ್ತು ಬತ್ನೆ ಬೋಡಿ ಅಪ್ಪ ನಾನು ಇತೆ ಮೂಜಿಲ ರಾಂಗ್ ಆಣೆ ಮೂಜಿಲ ರಾಂಗ್ ಆಂಡ್ ಮಲ್ಲಜ್ಜಿ ಯಾನು ಕಡೆಕ್ ಈ ನಿಕಲ್ ನಲ್ಪನೆ ಬರ್ಪ ದಾತ ಪಂಡ ಚಿತ್ರದ ಮಾಹಿತಿ ಬೋಡು ಚಿತ್ರ ಏ ವಯಪ್ಪ ಲಾಂಚ್ ಆವೊಂದುಂಡು ಪಂಡ ರಿಲೀಸ್ ಯಾಪ ಆವೊಂದುಂಡು ಓಲ್ಪುರ ರಿಲೀಸ್ ಆವೊಂದುಂಡು ಐತ ಬಗ್ಗೆ ಇಂಕ್ ಮಾಹಿತಿ ಬೋಡು ಆಕ್ಚುಲಿ ಫಿಲ್ಮ್ ದ ಒಂದು ಪಂಡ ರಿಲೀಸ್ ಪಂಡ ಇಂಕ್ಲು ಥಿಯೇಟರ್ ದ ಬಗ್ಗೆ ಬಾರಿ ಐತ ಬಗ್ಗೆ ಇಂಕ್ಲು ಮಸ್ತ್ ಕಾನ್ಸಂಟ್ರೇಷನ್ ಬಲ್ದ ಆ ಪಂಡ ಗಮನ ಪಂಡ ಇಂಕಲೆಗ್ ಥಿಯೇಟರ್ ಬೇತೆ ಓ ಪಿಕ್ಚರ್ ಐತ ಬಗ್ಗೆ ಡಿಸ್ಟರ್ಬ್ ಅವರೇ ಬರ ಬಕ ಇವತ್ತು ಎಡ್ಮ ಕಂಟ್ರಿ ಅದು 28 ಕಂಟ್ರೀಸ್ ಆಕ್ಚುಲಿ ವೆರಿ ಇಂಪಾಸಿಬಲ್ ಅಂಡರ್ ಎಂಕಲು 38 ಲ್ಯಾಂಗ್ವೇಜ್ ಇತ್ತ 22 ಕಂಟ್ರಿ ತುಳುನಾಡು ಬರ್ಪಣದೆ ಅವು ಬರೋಣ ತುಳುನಾಡು ಪೂರ ಥಿಯೇಟರ್ ಲೈಕ್ ಏತ್ ಲ್ಯಾಂಗ್ವೇಜ್ ಪಂಡರು ಲ್ಯಾಂಗ್ವೇಜ್ 38 32 ಭಾಷೆ ಪೂರ ತೂಪಿರಿಯವೆ ಮಲ್ಲ ಇಂಡಿಯಾಡೆ ಕೆಲವು ಭಾಷೆ ಇದೆ ಅಂಜ ಪೂರ ಭಾಷೆ ಮಲ್ತಂದ್ರೆ ಔಟ್ ಆಫ್ ಕಂಟ್ರಿ ಯುರೋಪ್ ಅಫ್ಘಾನಿಸ್ತಾನ್ ಪಾಕಿಸ್ತಾನ್ ಕಲ್ಸಂಕ ಬಕ ಅಲಂಕಾರ್ ಬಕ ಇರ್ನ ಕಲ್ಪನಾ ಬಡ ಅವು ಔಟ್ ಆಫ್ ಕಂಟ್ರಿ ಅತೆ ಔಟ್ ಆಫ್ ಕಂಟ್ರಿ ಅವಳು ಪೂರ ರಿಲೀಸ್ ಮಲ್ಪೋರ ಅಂಚ ಆತ್ ಪೂರ ಭಾಷೆ ನಿಕಲಿಗ ಭಾಷಾಂತರದ ಓಲ್ಲ ಕೊರತೆ ಆಯ್ಜ ಭಾಷೆ ಎಂಕಲಿ ಚೂರ್ಲ ಗೊತ್ತಿದೆ ದಾಪಂಡ ಸ್ಕ್ರಿಪ್ಟ್ ಬಕ ಆ ಡೈಲಾಗ್ಸ್ ಪೂರ ಆತ್ ಪವರ್ ಇತ್ತು ಬಕ ಅರೆಗ ಟೋಟಲಿ 16 ಲ್ಯಾಂಗ್ವೇಜ್ ಗೊತ್ತುಂಡು 15 ಭಾಷೆ ಎಂಕ್ 38 36 ಲ್ಯಾಂಗ್ವೇಜ್ ಗೊತ್ತು ಓ 36 ಇರಿಗ್ಲ ಬರ್ಪುಂಡು ಫ್ರೆಂಚ್ ಬಕ ಇರೆಗ ಪೋರ್ಚುಗೀಸ್ ಒಂದು ಇರ್ನ ತುಳು ಇಸ್ ಮೈ ಮದರ್ ಟಂಗ್ ಎಂಕ್ಲು ಸ್ಟೋರಿನ ಓಲಾ ಲೀಕ್ ಅವರೇ ಬಿಡ್ತಿದ್ದೆ ಈ ರಂಜೆ ನಿಕ್ಲು ಸಂಪಿಗೆ ಟಿವಿ ಅಂಜಿ ಎಂಕ್ಲು ಬರೋಡೊಂದು ಪಂಡದ ಪ್ರೆಷರ್ ಪಾಡಿರತ್ತೆ ಆ ಒಂಜಿ ಉದ್ದೇಶಕ್ಕೆ ಎಂಕ್ಲು ಒಂಜಿ ಜಸ್ಟ್ ಒಂಜಿ ಟ್ರೈಲರ್ ನನ್ನ ಬರ್ರೆಂಡು ಮಲ್ಲ ಮಲ್ಲ ಮತ ಬರ್ರೆಂಡು ಆತ ಎತ್ತು ಜಸ್ಟ್ ನಿಗಲೆಗೆ ಎಂಕ್ಲು 35 ನಿಮಿಷದ ಒಂದು ಅಂದೆ ಟ್ರೈಲರ್ ನಿಗಲೆ ಫಿಲ್ಮ್ ಪೂರ ಕೊಡ್ತಾರೆ 35 ನಿಮಿಷ that was my plan ಮಗಲು ಇಜ್ಜಿ ಅವು ಕಿಂಜಾಪುಡು ಫಸ್ಟ್ ಗೆ ಏನಂಜಿ 5 ಮಿನಿಟ್ ಟ್ರೈಲರ್ ಮಾಡ್ತಿದ್ದೆ ಇಜ್ಜಿ ಮಗಲು ಕಿಂಜಾಪುಡು ಮನ ಆದ 35 ನಿಮಿಷಕ್ಕೆ ಬಂತು ಐಟ್ಲ ಎಂಕಲು ಹೀರೋಯಿನ್ ಅಂತ ಜಪಾಜಿ ಹೀರೋಯಿನ್ ಫುಲ್ ಕಂಪ್ಲೀಟ್ ಸಸ್ಪೆನ್ಸ್ ಹಿಡಿದಿತ್ತ ಸ್ಟೋರಿ ಲಾಂಚ್ ಅಣ್ಣ ಹೀರೋಯಿನ್ ಗಾಲಿ ಮೇನ್ ಇಪ್ಪನೇ ಹೀರೋಯಿನ್ ಒಂದು ದಾಲ ಆತು ಪುದಾರು ಮಾತು ಓಕೆ ಅಂಚ ಓಕೆ ದಾದ ಬಂಡೆ ಅಜ್ಜಾರೆ ಓ ಸೈರನಾಂಡೆ ಬುಂಡು ಸೈರನಾಂಡ್ ದಾದ ಮಲ್ಪುನು ಕೊರ್ಲೆ ಸರ್ ಇಂಕ್ಲು ದಲ ಗೋರ್ದಿನ ದಲ ದಾದ ಗೋರ್ದಿನ ಕೊರ್ಪುನು ಮೂಜಿ ಕ್ವಶನ್ ಕೀನಿಯ ಮೂಜೆ ಕ್ಲರ್ ರಾಂಗ್ ಆನ್ಸರ್ ಕೊಡ್ತಾರೆ ನಿಕಲೆಗೆ ಏನ ಗೋರ್ದು ಕೊರ್ಪುನ ಪೊಯ್ಯ ಗೋರ್ದು ಗೋರೋಡು ಇತ್ತಿನ ನಾನು ಇದನ್ನ ಕಂಪ್ಯೂಟರ್ ಜೀವನ ಒಂಚೂರು ತಿಕ್ಕರ್ ಬಂದೆ ಆಯನ್ ಕ್ವಶನ್ ಕೊಡ್ತೇನೆ ಸಂಪಿಗೆ ಟಿವಿದ ಮಾತು ಸಮಸ್ಯೆಗರಲ್ಲ ತೂಯರತೆ ಈ ಕಾರ್ಯಕ್ರಮ ನಿಕಲೆಗ್ಲ ನನ್ನ ಮಾತ್ಲ ಇಷ್ಟ ಒಂದು ಪೋಪುಂಡು ನಿಕಲ್ನ ಇಂಚಿನ ಬರ್ಪಿನ ಕಾರ್ಯಕ್ರಮ ಬರ್ಪುನ ಇಂಕಲ್ನ
ಕಾರ್ಯಕ್ರಮದ ನಿಕುಲ್ಲ ಬರ್ತದ ಗೊಬ್ಬಲಿ ಸೆಲೆಬ್ರಿಟಿ ನಕುಲ್ಲ ಬರ್ಪೈಲ ಮಸ್ತ್ ಜನ ಬರ್ಪೇರು ಪಂದು ಬರ್ಪುನ ನಿಕಲ್ನ ಬಿಗ್ ಬಿ ಬಾಲಸಪ್ಪನ ಮಗೆ ಬಾಲಚಂದ್ರ ಮಲ್ಪುನ ಉಡಲ್ ದಿಂಜಿನ ಸ್ವರ್ಮೇಲೋ ಸಂಪಿಗೆ ಟಿವಿ ವಾಕಮ್ಮೆನ ವಾಕಮ್ಮೆನ ದಂಡನಕ ನಕ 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 ದಂಡನಕ ನಕ naka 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 naka